ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿ ದಿನ ಗೊತ್ತುಂಡೆ ಶುಕ್ರವಾರ ಕಾಂಡೆ ಕಿಚನ್ದ ಪೂರ ಬೇಲೆ ಆದಿ ಅನಿತೆ ಬೈದಿ ನಿಕಲ್ಡು ಒಂಚೂರು ಪಾತೆರ್ಗ ಅಂದು ಬ್ಯಾಕ್ ಗ್ರೌಂಡ್ ಫುಲ್ ನಾಯ್ಸಿ ಉಂಡು ದಾದನ ಬೇಲೆ ಅವನಂದು ಐತೆ ಶಬ್ದ ಉಂಡು ಸಂಚಾದ ಐ ಆಮ್ ಸೋ ಸಾರಿ. ಯಾನು ಒಂಜಿ 3-4 ದಿನ ಮೊಬೈಲ್ ಇಜ್ಜನೇನೆ ಯಾನು ಒಂಜಿ ಜರ್ನಿ ಮಲ್ತದು ಬತ್ತೆ ಅನ್ಎಕ್ಸ್ಪೆಕ್ಟೆಡ್ ಅತ್ತೆ ಎಕ್ಸ್ಪೆಕ್ಟೆಡೇ ಇತ್ತಡು ಬಟ್ ಯಾಂದ ಅಲ ನಿಕಲ್ ಒಟ್ಟು ಶೇರ್ ಮಂತಿದ್ದಿ ಯಾನ್ ದೂರ ಪೋತಿನ ಪಂಡ ತಿರುಪತಿಗೆ ಪೋದು ಬತ್ತೆ 3-4 ದಿನದ ಜರ್ನಿ ಉಂಡತೆ. ಇಟ್ ವಾಸ್ ಬ್ಯೂಟಿಫುಲ್ ಜರ್ನಿ. ಒಂಜಿ ಎಡ್ಡೆ ಪ್ಲೇಸನ್ನು ವಿಸಿಟ್ ಮಾಡ್ತಿದ್ದೆ ಲೈಫ್ ಫಸ್ಟ್ ಟೈಮ್ ಪೋಯಿನಿ ತಿರುಪತಿಗೆ. ಅವು ಪನ್ಪೇರತ್ತೆ ನಮ್ಮ ಮನಸ್ಸು ಮಲ್ತದು ಪೋಡೆ ಇಡೀಗ ತಿರುಪತಿಗೆ ಪಂಡ ಅವು ಪೋರೆನೇ ಆಪುಜಿ ದೇವೇರೇ ನಮ್ಮಂತದ್ದು ಸೆಲೆಕ್ಟ್ ಮಾಡ್ಪೋಡು ಪಂಡ ದೇವೇರ್ ಲೆಪ್ಪುನಾಗ ನಮಕ್ ಪೋರೆ ಆಪುನ್ಗೆ ಫಿಕ್ಸ್ ಆಯ್ಬೊಕ್ಕಲ್ಲ. ಇಟ್ ವಾಸ್ ಲೈಕ್ ಎಂಚಾಯ್ತನ್ ಪಂಡ ಆಪುಡ ಇಜ್ಜ ಅಂದು ಎನ್ನದಿತ್ತೆ ಬಟ್ ಸಮ್ ಹಾವ್ ಪೋಯ ಎಂಕುಲು ದೇವೇರ್ ಲೇದಿತ್ತೇರು ನಮ್ಮನ್ನು ಅಂಚ ಅದು ಪೋರೆ ಒಂಜಿ ಚಾನ್ಸ್ ತಿಕ್ಕಂಡು ಎಡ್ಡೆ ಇತ್ತು ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಆಂಡು ಬೊಕ್ಕ ತಿರುಪತಿಗೆ ಪೋಯಿನಾಕಲೆ ಗೊತ್ತುಪ್ಪುಂಡು ನಮ್ಮ ದೇವಸ್ಥಾನದೊಲೆ ಪೋಪುನ ಹಿಡ್ದುಂಬೆ ಎಂಕಲ್ ನಮ್ಮ ಮೊಬೈಲ್ ಅಕ್ಕಲ್ಡು ಒಪ್ಪುಂಡು ಪಂಡ ಲಾಕ್ ಮಂತದ್ದು ಪೋದುಪ್ಪ ಅಂಚ ಅದು ದಾದ ಪಂಡ ತಿರುಪತಿದ ವೀಡಿಯೋಸ್ ಪೂರ ಆತದಾಲ ಇಜ್ಜಿ ಬೊಕ್ಕ ಜರ್ನಿನು ಯಾನ್ ಕ್ಯಾಪ್ಚರ್ ಮಲ್ತದ್ದು ನಿಕಲ್ ನೋಟು ಶೇರ್ ಮಲ್ತದೊಲಿ ಬಟ್ ಆತ ಇಂಟ್ರೆಸ್ಟ್ ತೊಚ್ಪ ಇಜ್ಜಿ ಯಾನು ದಾಯ ಪಂಡ ಎಂಕ ಅವು ಜರ್ನಿನ ಎಂಜಾಯ್ ಮಲ್ಪರೆ ಇತ್ತು 3-4 ಡೇಸ್ ಯಾನೇನೆ ಮೊಬೈಲ್ ಯೂಸ್ ಮಲ್ಪರೆನೆ ಬಲಿ ಓಕೆ ಲೆಟ್ ಮಿ ಜಸ್ಟ್ ಎಂಜಾಯ್ ದಿಸ್ ಜರ್ನಿ. ತಿರುಪತಿಗೆ ಪೋಕ ಖಾಲಿ ದೇವೇರ್ನ ಖಾಲಿ ಮಂಡಿಡುಪ್ಪಡಂದು ಒಂದು ಚೂರು ಕೆಲವೊಂದು ಸೀನರೀಸ್ ಕ್ಯಾಪ್ಚರ್ ಮಲ್ತಿದೆ. ಮೇ ಬಿ ಈ ವಿಡಿಯೋಡ್ ಪಾಡೆ ಅಥವಾ ನೆಕ್ಸ್ಟ್ ವಿಡಿಯೋಡ್ ಮಿನಿ ಪಾಡುವೆ ಅವು ಯಾನು ಈ ಸಲಿದ ವೀಡಿಯೋ ಏನೋ ಮೊಬೈಲ್ಡು ಕ್ಯಾಪ್ಚರ್ ಮಲ್ತಿದ್ದೀನಿ ಅತ್ತೆ ನಾ ಹಸ್ಬೆಂಡ್ನ ಮೊಬೈಲ್ಡು ಅವು ಸೀನರಿ ಪೂರ ಇಂಕ್ ಬೋಡಿತ್ತು ಮೆಮೊರಿಗಾದು ಎನ್ನ ಮೊಬೈಲ್ ಹಿಡ್ದಿಲ್ಲ ಆರ್ನ ಮೊಬೈಲ್ ಹಿಡು ಮಸ್ತ್ ಶೋ ಕ್ಯಾಪ್ಚರ್ ಹಾಕೊಂಡು ಅಂಚದ ಆರ್ನ ಮೊಬೈಲ್ಡು ಕ್ಯಾಪ್ಚರ್ ಮಲ್ತಿದೆ. ಇಟ್ ಈಸ್ ಆಲ್ ವಿತ್ ಹಿಮ್ ಎನ್ನ ಮೊಬೈಲ್ಡು ದಾಲೇಜ್ ಅವು ಸೆಂಡ್ ಮಲ್ತುಂಡ ಬೇಗ ಆರ್ ಬ್ಯುಸಿ ಇರತ್ತೆ. ಸೊ ಆರ್ ಸೆಂಡ್ ಮಲ್ತುಂಡ ಎನ್ನಕ್ಕೆ ಈ ವಿಡಿಯೋಡ್ ಆ್ಯಡ್ ಆದಪ್ಪುಡು ಇಜ್ಜಿಂಡ ಆರ್ ಮಸ್ತ್ ಬ್ಯುಸಿ ಇತ್ತೇಡ ಅವು ನೆಕ್ಸ್ಟ್ ಟೈಮ್ ಐಪಂಡಲ್ಲ ಕಡಪ ಎರಡು ಅವು ವಿಡಿಯೋ ನಾನು ನೆಕ್ಸ್ಟ್ ಟೈಮ್ ಪಾಡ್ವೆ. ಟ್ರಾವೆಲಿಂಗ್ ಎಕ್ಸ್ಪೀರಿಯನ್ಸ್ ಅವು ಜರ್ನಿ ಮಸ್ತ್ ಶೋಕ್ ಇತ್ತು. ನಮ್ಮ ಮೂಜಿ ದಿನ ಮಾತ ಅದು ಪ್ಯಾಸೆಂಜರ್ಸ್ ಇತ್ತಿರತ್ತೆ ಆ ಮೂಜಿ ದಿನ ಎಂಕುಲು ಒಟ್ಟಿಗೆ ಎತ್ತಿನ ಕಾರಣ ಲಾಸ್ಟ್ ಆನಾಗೆ ಎಂಕುಲು ತಿರುಪತಿ ಹಿಡ್ದು ಬೊಕ್ಕ ತಿರುಪತಿಗೆ ಪೋಯಿನಟ್ಟಲ್ಲ ಆತ ಸ್ಟ್ರೇಂಜರ್ಸ್ನ ಲೆಕ್ಕನೇ ಇತ್ತುಂಡಲ್ಲ ಮಾತ ಪ್ಯಾಸೆಂಜರ್ಸ್ಲ ಬೊಕ್ಕ ತಿರುಪತಿಗೆ ರೀಚ್ ಆಗಿ ಬೊಕ್ಕ ಎಂಕುಲು ಕ್ಲೋಸ್ ಅವರೇ ಸ್ಟಾರ್ಟ್ ಆಯ ಮಾತ ಪ್ಯಾಸೆಂಜರ್ಸ್ಲ ಪಾತೆರೆ ಸ್ಟಾರ್ಟ್ ಮಲ್ತಾ ಎಂಕುಲು ಅಂಚ ಬುಡ್ದು ಬಂದಾಗ ಬೇಜಾರಾಂಡು ಅವೊಂಜಿ ಥರ ಮೂಜು ದಿನ ಒಟ್ಟಿಗೆ ಎತ್ತದು ಫ್ಯಾಮಿಲಿದ ಲೆಕ್ಕ ಫೀಲ್ ಆವೊಂದಿತ್ತು. ಬುಡ್ದು ಬಂದಾಗ ಬಾಯಿ ಪೂರ ಪಂದು ಓಲ್ ತಿಕ್ಕರ ಅಪ್ಪುಜಿ ಪ್ಯಾಸೆಂಜರ್ಸ್ ಮಾತೆಲ್ಲ ಒಟ್ಟಿಗೆ ಪಾತೆರ್ದು ಒಟ್ಟಿಗೆ ಎತ್ತದು ಮೂಜು ದಿನ ಕ್ಲೋಸ್ ಆವೊಂದುಲ್ಲ ಒರಿಯಗೋರಿ ಅರ್ಥ ಮಲ್ತೊಂದುಲಿ ಅಂದ್ ಎನ್ನಿನಾಗ ನಮ್ಮ ಒಂಜ ದಾದ ಡೈವರ್ಸ್ ಒಂದೈತುಂಡ ಎಂಕಲ್ನ ಊರಿಗೆ ಬತ್ತಾ ಕೆಲವೇರು ಉಡುಪಿದ ಜತ್ತೇರು ಕೆಲವೇರು ಉಪ್ಪಿನ ಅಂಗಡಿ ಜತ್ತೇರು ಅವು ಡಿವಿಯೇಷನ್ ತಿಕ್ಕಂಡು ನಮ್ಮ ದಾದ ಕ್ಲೋಸ್ ಆವೊಂದುಲ್ಲ ಅಂದ್ ಎನ್ನಿನಾಗ ದಾದ ಮಲ್ಪುನತೆ ಅಂಚೆನೆ ಜರ್ನಿಡು ನಮಕ್ ಮಸ್ತ್ ಜನ ತಿಕ್ಕುವೇರು ಅಕ್ಕುಲ್ ಲೈಫ್ ಲಾಂಗ್ ಉಪ್ಪುಜೇರು ಓಲಾಂಡಲ ಅಕ್ಕಲ್ನ ಸ್ಟಾಪ್ ಬಂದಾಗ ಜಪ್ಪೋಡು ಅಂಚೆನೆ ಎಂಕಲ್ನ ಸ್ಟಾಪ್ ಬಂದಾಗ ಎಂಕುಲ್ ಜತ್ತ ದಾದ ಮಲ್ಪುನು ಬಾಯಿ ಪಂಡುದು ಖುಷಿ ಇಟ್ಟು ಬತ್ತ ಎಂಕುಲು ನೈಸ್ ಎಕ್ಸ್ಪೀರಿಯನ್ಸ್ ತಿರುಪತಿದ ಪಂಡೈತೆ ಫೋನ್ ಪೂರ ಲಾಕ್ ಮಲ್ತು ಪೋಡು ಒಂದು ಈಚಿನ ದೇವಸ್ಥಾನದ ಉಲಾಯ್ದ ಪೂರ ಮಾತ ವೀಡಿಯೋ ದೆತ್ತಿದ್ದು ಈತು ಪುರ್ತುಕ್ ಸೋಷಿಯಲ್ ಮೀಡಿಯಾಡ್ ಫುಲ್ ವೈರಲ್ ಆತು ತಿರುಪತಿದ ಉಲಾಯಿ ಪೂರ ಇಂಚ ಉಂಡು ಅಂಚ ಪೂರ ಖುಷಿ ಆಂಡು ಮಸ್ತ್. ಒಂಜು ವಿಷಯ ಪನ್ಪೆ ಯಾನು ಶಾರ್ಟ್ ಉಲ್ಲೆ ಓಕೆ ಸೊ ಅಲ್ಪ ಇತ್ತಿನ ಮಸ್ತು ಜನ ಇತ್ತಿದ್ದ ಉಲ್ಲೇರು ಯಾನ್ ಸತ್ಯ ಎನ್ನುವೆ ಮುಕುಲ್ದ ಅದ ಮಾರೆ ಒರಂಬ ಅಡಿ 10 ಅಡಿ ಮೀನಿ ಉಲ್ಲೇರು ಒಂದು ಏತ್ ಹೈಟ್ ಉಲ್ಲೇರು ಗೊತ್ತುಂಡೆ ಕೆಲವುದಕ್ಕುಲಂತೂ ನನ್ನ ದಾನೆ ದೇವೇರ್ನ ಒಂದೆತ್ತ ಉಲ ಎಂಟರ್ ಆವೋಡು ದೇವೇರೇನು ತೂನಾಗ ಉದ್ದದಕ್ಕುಲು ಇತ್ತೇರತ್ತೆ ಎಂಕು ಫುಲ್ ಟೆನ್ಷನ್ ಆಡು ಬುಲ್ಪರೆಲ್ಲ ಬತ್ತನ್ ಕಣ್ಣು ನೀಲ ಬತ್ತನ್ ಯಾನ್ ದಾದ ಎಣ್ಣೆ ಪಂಡ ಓ ಯಾನ್ ಮಿಸ್ ಮಲ್ತೋನ್ವೆ ಯಾನ್ ಈತು ದೂರಡು ಈತು ಬಂಗಡ ಈತು ರಾಶಿ ಜನಕ್ಕುಲ ನಡುಟು ಯಾನ್ ಬೈದೆ ಇಡೆ ಮುಟ್ಟ ಇಂಕು ದೇವೇರೆ ತೂವರೆ ತಿಕ್ಕುಜೇರ ದಾದನ ಈತಿತ್ತು ಉದ್ದದಕ್ಕುಲು ಬೈದೇರು ಪ್ಲೀಸ್ ದೇವರೇ ಪ್ಲೀಸ್ ಯಾನ್ ಇಡೆ ಮುಟ್ಟ ಬೈದೆ ಎಂಕು ಈರೆನ್ ತೂವಂದೆ ಪೋರೆ ಸಾಧ್ಯನೇ ಜೆಂಚಾಂಡಲ ಮಂತ್ ದರ್ಶನ ಕೊರ್ಲೆ ಅಂದ್ ಇನ್ನೊಂದು ಉಲಾಯ್ಪೋಯೆ ತಿಕ್ಕಿ ಲಾಸ್ಟ್ ಮಿನಿಟ್ ಮುಟ್ಟಲ್ಲ ಬೊಕ್ಕ ಫುಲ್ ಕಣ್ಣು ನೀರು ಜಿಂಜುಡು ಇಜ್ಜಿ ಆನ್ ಮಿಸ್ ಮಲ್ತೋನ್ವೆ ದೇವರಂತೂ ವರೆ ಆಪುನೆ ಇಜ್ಜಿ ಆಮ್ ಅನ್ಲಕ್ಕಿ ಪೂರ ದಾದನ ಎನ್ನುಂಡಾವೆ ಬೊಕ್ಕ ಫೈನಲಿ ದೇವೇರ್ ತೂವರೆ ತೆಕ್ಕೇರು ಮಸ್ತ್ ಖುಷಿ ಆಣೆಂಕ್ ಒಂಜಿ ಫೀಲಿಂಗ್ ಉಂಡತ್ತೆ ನಮ್ಮ ಆತು ದೂರಡ್ದು ಟ್ರಾವೆಲ್ ಮಲ್ತೊಂದು ಪೋದು ರೂಮುಗು ಶಿಫ್ಟ್ ಆವೊಂದು ಆ ಜನಕ್ಕಲ್ನ ನೂಕಾಟಾಡು ನಮ್ಮನ್ನು ಪೂರ ಚಟ್ನಿ ಮಲ್ತು ಬಿಡ್ಪೇರು ತನಿಷ್ ಇತ್ತು ಜಯಾನೆ ಏನೊಂದಿತ್ತೆ ತನಿಷ್ ಬರಂದಿನಾನೇ ಎಡ್ಡೆ ಆಂಡು ದಯಪಂಡ ಒಂಜಿ ಬಾಲೆ ತಿಕ್ಕೋಲ್ದಿತ್ತು ಗೊತ್ತುಂಡೆ ಬೊಬ್ಬೆ ಪಾಡುಂಡಲ್ಲ ಜನಕ್ಕುಲ್ ನೂಕುನ ಬಿಟ್ಪುಜೇರು ನೆಸೆಸಿಟಿನೇ ಇಜ್ಜಿ ನೂಕುನ ನೆಸೆಸಿಟಿನೇ ಇಜ್ಜಿ ಆರಾಮಾದ ರೂಮ್ ಉಡ್ದು ಅವರ ಬಾಕಿಲ್ದೆತ್ತು ಬಿಟ್ಪೇರತ್ತೆ ಅಪ್ಪಾಗ
ಫುಲ್ ರಶ್ ಆಪೇರು ದಾಯಿಗೆ ಆ ತರ್ಜೆಗೆ ಮಲ್ಫೇರಂದೇ ಅರ್ಥ ಆಪುಜಿ ಆತು ಅವಶ್ಯಕತೆ ಉಂಡ ನೂಕುನ ಪೋಲಿಯತ್ ಆರಾಮದ ಅಂದು ಯಾನೇನು ಆಂಡಲ ನೂಕುನ ಗಟ ಉಂಡೇ ಉಂಡು ಆ ಬಾಲೆ ತಿಕ್ಕೊಲ್ದು ಕಲ್ಕೊಂಡಿತ್ತು ಆಂಡಲ ನೂಕುನ ಬುಟ್ಪುಜೇರು ಬೊಕ್ಕ ಅವ್ರಿಯ ನಾನು ಒಯ್ತು ಅಂಚಿ ನೂಕುದು ಬುಡಿಯೇ ಗರ್ವಡ ಬಾಲೆ ತಿಕ್ಕೊಲ್ದುಂಡು ಕಾರ್ದಾಡಿಗೆ ಮಿನಿ ಬೂರುಂಡಲ್ಲ ಜನಕಲೆಗೆ ದಲ ವರಿ ಕಲೆಗೆ ಹೊರ ದೇವರೆಂತು ಓಡು ಬಾಲೆ ಕಾರ್ದಾಡಿಗೆ ಬೂರುಂಡಲ್ಲ ಕಲೆಗೆ ಟೆನ್ಷನ್ ಏಜಿ ಅಪ್ಪಗೆ ಏನೇನೆ ಓಕೆ ತನೀಶ್ ಬರಂದಿನೇ ಎಟ್ಟೆ ಹಣ್ಣು ಒಂದು ಏನೇ ಅಂಚ ಪೊರ್ಲುಡೆ ದೇವೇರ್ನ ದರ್ಶನ ಆಂಡು ಅವೊಂಜಿ ಪೋಡಿಗೆ ಎತ್ತುನುಲ ಅವು ದಾದನ ಸಡನಾದ ಪೋಡಿಗೆ ಬತ್ತೀನಿ ಎಂಕ್ ಕೆಲವೇರು ಏರ ಪಂತಿನಕ್ಕೆಂದೆ ಆತು ರಶುಡ್ ಕೆಲವರ ದೇವೇರ್ ತೂವರೇನೆ ತಿಕ್ಕುಜೇರು ಪೋಯ್ನ ಪೂರ ವೇಸ್ಟ್ ಆಪುಣಂದು ಅವು ಹೆಂಗೆ ಫುಲ್ಲು ಹಾರ್ಡ್ಲಿ ಹಿಟ್ಟಾಣೆ ನಮ್ಮ ಮಂಡೆಗೆ ಉಲಾಯ್ ಪೊಗ್ಗುನಾಗ ದೇವಸ್ಥಾನದ ಬಾಕಿಲ್ದೊಲೆ ಪೋನಾಗ ಎಂಕಿಲ್ಲ ತಿಕ್ಕುಜಿ ಅಂದೆ ಮಸ್ತು ಪೋಡ್ಗೆ ಅದು ಬುಲ್ಪರೆ ಬತ್ತು ನೆಂಕ್ ಬೊಕ್ಕ ದೇವೇರ್ ತೂವರೆ ತಿಕ್ಕೇರು ದೇವೇರ್ನ ಮಾತು ರಶ್ಶುಡು ಒಂಜಿ ಅರೆನ್ ತೂವರೆಂದು ಆತು ಗುದ್ದಾಟ ಮಲ್ತೊಂದು ಉಲಾಯ್ ಪೋದು ತೂಪಾತೆ ಅಪ್ಪಾಗ ನಮ್ಮನ ಲೈಫ್ ಒಂಜಿ ಥರ ಪಾವನ ಆಂಡು ಪನ್ಪುನ ಫೀಲಿಂಗ್ ತಿಕ್ಕೊಂಡು ಫಸ್ಟ್ ಟೈಮ್ ತಿರುಪತಿಗೆ ಪೋಯಿನ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಬ್ಯೂಟಿಫುಲ್ ಆದಿತ್ತನು ಮಸ್ತ್ ಖುಷಿ ಆಂಡು ಶೋಕಿತ್ತನು ಬೊಕ್ಕ ಒಂಜಿ ದಾದ ಪಂಡ ನೆಕ್ಸ್ಟ್ ಕಾಲಹಸ್ತಿಗೆ ಪೋನಾಗ ಅಲ್ಪಲ ಏಪಲ ಇತ್ತಿನಾತ್ ರಶ್ ಇತ್ತುಜಿ ಓಕೆ ತಿರುಪತಿ ಇತ್ತಿನಾತ್ ರಶ್ ಇತ್ತುಜಿ ಬಟ್ ಕೆಲವರ ಮಸ್ತು ರಶ್ ಉಪ್ಪುಣ್ಗೆ ಎಂಕುಲ್ ಪೋನಾಗ ಇಟ್ ವಾಸ್ ಓಕೆ ಆರಾಮಾದ ಎಂಕುಲ್ 15-20 minutes ದರ್ಶನ ಮಲ್ತದ್ದು ಪಿದಾಯ್ ಬತ್ತ ಬಟ್ ಇಟ್ ಇಸ್ ಸಚ್ ಅ ಬ್ಯೂಟಿಫುಲ್ ಟೆಂಪಲ್ ತಿರುಪತಿದ ಪೂರ ಡೀಟೇಲ್ ಆಗಿ ತೂವರೆ ಆಯ್ಜಿ ಉಲಾಯ್ ಪೂರ ಎಂಚ ಉಂಡು ಕಲ್ಲು ಒಂದು ಪೂರ ಪಣ ಫುಲ್ ಜನಕುಲೆ ಇತ್ತಿನ ಗೋಡೆ ಪೂರ ತೋಜುನ ಬಟ್ ಕಾಲ ಹಸ್ತಿದ್ ನೀಟಾಗಿ ತೂವರೆ ತಿಕ್ಕೊಂಡು ಆ ಗೋಡೆ ಎಂದಾದ ಪನ್ಪೇರು ಕಲ್ಲುಡು ಮಲ್ತದಿನ ಪೂರ ಉಲಾಯ್ದ ಇಟ್ ಇಸ್ ಸೋ ಬ್ಯೂಟಿಫುಲ್ ಮಸ್ತ್ ಶೋಕಿತ್ತನ್ ಕಾಲಹಸ್ತಿ ಟೆಂಪಲ್ ಅವೊಂಜಿ ಡಿವೈನ್ ಫೀಲಿಂಗ್ ಉಂಡತೆ ಕಾಲಹಸ್ತಿಗೆ ನಮ್ಮ ತಿರುಪತಿಗೆ ಪೋನಾಗ ಎಂಚ ಬರ್ಪುಂಡು ಕಾಲಹಸ್ತಿಗ್ಲ ಅತೆ ಉಲಾಯ್ ಪೋನಾಗ ಒಂಜಿ ಡಿವೈನ್ ಫೀಲಿಂಗ್ ಹಾರ್ಟ್ ಹಿಡ್ದು ಬರ್ಪುಂಡು ವಾಯುಲಿಂಗೇಶ್ವರ ಒಪ್ಪುನ್ಗೆ ಬೇತೆ ಬೇತೆ ಲಿಂಗಲು ಬೇತೆ ಬೇತೆ ಕೆಲ 5 ಲಿಂಗಲು ದಾದನ ತಮಿಳ್ನಾಡು ಉಂಡು ಪಂಡೇರಾರು ಎಕ್ಸ್ಪ್ಲೇನ್ ಮಲ್ಪುನಾರ್ ಗೈಡ್ ಒಂದು ಕಾಲಹಸ್ತಿಡುಪ್ಪುನು ವಾಯುಲಿಂಗಗೆ ಅಂಚ ಏನು ಪನ್ಪೆ ಕಾಲಹಸ್ತಿಗೆ ಪೋನಾಗ ಏನನ್ನು ಇಂಚಿ ಹಿಡ್ದು ಪೋಲೆ ಅನ್ ಪಂಡೇರು ಕೆಲವುದಕ್ಕಲೇನು ಮಾತ್ರ ಬುಡ್ನಿ ರೈಟ್ ಹಿಡ್ದು ಪೋಲೆ ದೇವೇರ ಕೈತಲ್ಲಿ ಹಿಡ್ದು ತಿಕ್ಕೊಂಡು ಅಂದ್ರೆ ಎಂಕಲ್ ಅಂಚನೆ ಪಂಡೇರು ಎಲ್ಲ ಇಂಚಿ ಹಿಡ್ದು ಪೋದು ತೂಯೆ ಬಾಕಿದಕ್ಕುಲು ಪೂರ ಎನ್ನೊಟ್ಟು ಬೈದಿನಕ್ಕುಲು ಇಂಚ ಲೆಫ್ಟ್ ಪೋದು ಸ್ಟ್ರೇಟ್ ಪೋದು ತೂಯೇರು ಒಂಚೂರು ದೂರ ಹಿಡ್ದು ದೇವೇರಿ ಆ್ಯಂಡ್ ರೈಟ್ ಹಿಡ್ದು ಪೋಯೆ ದೇವೇರ ಹೆಂಗೆ ಕೈತಲ್ಲಿ ಹಿಡಿ ತಿಕ್ಕೇರಾವೆ ಬೊಕ್ಕ ಯಾನೆ ನಾತಿಗೆ ಕೈ ಮುಗಿಯೋನ್ ಪೋಂದೊಲೆ ಮಾತೆರೆಲ್ಲ ಪುಷ್ ಮಲ್ತದು ಅಂಚಿ ಕಡತು ಬಿಡ್ಪೇರತ್ತೆ ಬೇಗ ಅಂಚ ಎಲ್ಲ ಕೈ ಮುಗಿಯೋದು ಅರ್ಜೆಂಟ್ ನೂಕುನ್ ಬರ್ಚಿ ನಾನು ಪೋನಾಗ ಭಟ್ರು ಎನ್ನ ಕೈ ಪತ್ತು ಉಂತಾದ ದೇವೇರ್ ನಂಚೆ ತಿರ್ಗಾದು 1 minute ಇಂಚ ಉಂತಾಯರ್ ಸರಿ ಕೈ ಮುಗ್ಗಿಲೆ ಎಂದು ಏನು ಸರಿ ಕೈ ಮುಗ್ಗಿಯೇ ಎಂಕ ಶಾಕ್ ಹಿಡ್ದು ಪಿದಾಯ್ ಬರೇನೇ ಒಂದಿಚ್ಚಿ ಭಟ್ರು ಏನನ್ ಪತ್ತದು ಉಂತಾಯಿರ ದಾಯಿಗೆ ಈತು ಜನ ನೂಕೇರು ಏನನ್ ಮಾತ್ರ ದಾಯಿ ಪತ್ತದು ಉಂತಾಯಿರೋ ಅಂದು ಆಂಡು ಯಾನು ದೇವೇರಡಕ್ಕೇನು ನೆಡ್ದೆಚ್ಚ ಏನು ಶಾಕ್ಡೇ ಇತ್ತೆ ಏನನ್ನು ಮಾತ್ರ ಉಂತಾಯಿನಿ ಪಿರಾವ್ದಕ್ಕೂ ಪೂರ ತೊಗೊಂಡಿತ್ತೀರಿ ನಾನು ಏನನ್ನು ಮಾತ್ರ ಹೆಂಗೆ ಲಿಟ್ರಲಿ ಅವು ಇತ್ತೆಲ್ಲ ಶಾಕ್ ಆಪುಣ ಏನನ್ನು ಮಾತ್ರ ದಾಯಿ ಉಂತಾಯಿರೋದು ಹೆಂಗೋ ಬೊಕ್ಕಯನೇ ಓಕೆ ಹೆಂಗೆ ಕೊಂಚ ಮಾತ್ರ ಸ್ಪೆಷಲ್ ಬ್ಲೆಸ್ಸಿಂಗ್ ತಿಕ್ಕಣು ಅಂದೆನ್ನೆ ಮಸ್ತ್ ಖುಷಿ ಆಂಡು ಅವೊಂಜಿ ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಸೊ ರಡ್ಡು ದೇವಸ್ಥಾನಲ ಬೊಕ್ಕ ಐಡ್ದುಂಬು ಪದ್ಮಾವತಿ ದೇವಸ್ಥಾನಕ್ಕೆ ಪೋದಿತ್ತ ಎಂಚ ಇತ್ತಿನ ಪಂಡ ಎಂಕುಲು ಟ್ರಾವೆಲ್ ಮಲ್ತೊಂದು ಪೋಯ್ ಬೊಕ್ಕ ಏಜೆನ್ಸಿ ಥ್ರೂ ಪೋಯಿನಾವೆ ಎಂಕುಲು ಪರ್ ಹೆಡ್ ಇಟ್ ಈಸ್ 4,800 ನಮ್ಮ ಮಧ್ಯಾಹ್ನ ಕುಲ್ಲಿನಿ ನೆಕ್ಸ್ಟ್ ಡೇ ಕಾಂಡೆ 5 ಗಂಟೆಗೆ ತಿರುಪತಿ ಕುಲ್ಲಿನಿ ಮಧ್ಯಾಹ್ನ ಒಂಜಿ 2:30 ದಾದನ ಬಿಡ್ತೀನಿ ನೆಕ್ಸ್ಟ್ ಡೇ ಕಾಂಡೆ 5 ಪೋದು ಮುಟ್ಟ್ಯ 5 to 6 ನಮಕ್ ಒಂಜಿ ರೂಮ್ ಕೊರ್ಪೇರು ಆ ಟೈಮಡು ನಮ್ಮ ಬೇಗ ಬ್ರಷ್ ಮಲ್ತದು ಮೀದು ಪೂರ ರೆಡಿ ಆವಡು ಬಟ್ 5:15 ಮುಟ ನಮಕ್ ರೂಮ್ ತಿಕ್ಕದಿತ್ತು ಜಾಂಡು ಏರ ಇತ್ತೇರ ಅಂಚಾದ ಅಕುಲ್ ಪೂರ ಪೋಯ್ ಬೊಕ್ಕ 5:15 ನಮ್ಮನ್ ರೂಮಿಗೆ ಬಿಡಿಯರು 5:20 ಇವತ್ತು ಬಾಕಿಲ್ ಬಿಟ್ಟರೆ ಸ್ಟಾರ್ಟ್ ಮಾಡ್ತೇವೆ ಟಕ ಸಚ್ ಡಿಸ್ಟರ್ಬಿಂಗ್ ಥಿಂಗ್ ಅವು ಮಸ್ತ್ ಬಾಕಿಲ್ ಬಿಟ್ಟರೆ ಸ್ಟಾರ್ಟ್ ಮಾಡ್ತೇರು ಗರ್ವ ಬರೋಂದಿತ್ತೇನು 5:15 ಪೋತ 5:20 ಬಾಕಿಲ್ ಬಿಟ್ಟು ನಂಗೆ 5 minutes ಬ್ರಷ್ ಮಲ್ತು ಮೀಯರ್ ಆಪುಣ ಆನ್ಲೈನ್ ಹಸ್ಬೆಂಡ್ ಇರ್ವೇರುಲ್ಲ ನಮ್ಮ ಅಪಘಾತ ಆನೆ ಬ್ಯಾಗ್ ಹಿಡಿದು ಸೋಪು ಬ್ರಷ್ ಪೂರ ನಾಡೋದಿಲ್ಲ ಏತು ಇರಿಟೇಷನ್ ಆವಂದಿತ್ತಿನ ಪಂಡ ಲಾಸ್ಟ್ ಡೇ ಆಗಿ ನೆರೆದು ಬತ್ತ ಓಕೆ ಸಮ್ ಹೌಸ್ ಕರೆಕ್ಟ್ 6ಗೆ ರೆಡಿ ಆದಿತ್ತ 6 ಹಿಡ್ದು ಸ್ಟಾರ್ಟ್ ಆಪುಂಡು ಒಂಜಿ ಪೂರ ಗೈಡ್ ಮಲ್ಫೇರ್ ನಮಕ್ ಎಂಚೆಂಚ ದೇವಸ್ಥಾನ ಪೋಂಡ ಎಂಚೆಂಚ ಉಪ್ಪೋಡು ಓ ಲೈನ್ ಪೋಡು ಎಕ್ಸ್ಟ್ರಾ ಬೇಗ ದರ್ಶನ ಆವಡು ಪಂಡ ಪದ್ಮಾವತಿ ಟೆಂಪಲ್ಡು 50 rupees ಕೊರಂಡ ಫ್ರೀ ದರ್ಶನಲ ಉಂಡು 50 rupees ಕೊರೋಡು ಅವು ಒಂಜಿ ಲೈನ್ ಬೊಕ್ಕ 200 rupees ಕೊರೋಣ ನನಲ ಬೇಗ ಫಾಸ್ಟ್ ಪೋಲಿ ಅಂಚ ಎಂಕುಲ್ 50 rupeesಗೆ ಪೋಯದ ಆಯ್ಪಂಡ ಅರ್ಲಿ ಮಾರ್ನಿಂಗ್ 6:30 ದಪ್ಪಗ ಅಂಚ ಅದು ಬೇಗನೆ ಪೋಂಡು ಲೈನ್ ಅಲ್ಪ ಪೂರ ಪದ್ಮಾವತಿ ಟೆಂಪಲ್ ಆಯ್ಬೊಕ್ಕ ಎಂಕುಲು ತಿರುಪತಿಗೆ ಪೋಯ ತಿರುಪತಿ ರಡ್ಡು ರೂಮುಡ್ ನಮ್ಮನ್ ಕುಲ್ಲಾಯರು ಬೊಕ್ಕ ಒಂಜಿ 10ಗೆ ದಾದನ 9:30 10ಗೆ ದಾದನ ತಿರುಪತಿಗೆ ಪೋಯ ಪಿದಾಯ್ ಬಂದಾಗ 12 o'clock ಆದಿತ್ತಂಡು ರಡ್ಡು ರೂಮುಗು ನಮ್ಮನ್ನು ಕಡಪ ಅದು ಅಲ್ಪ ಗೊತ್ತುಣತ್ತೆ ಲಾಕ್ ಮಂತುದು ಉಪ್ಪೇರು ಬೊಕ್ಕ
ಒಂಜೊಂಚೆ ರೂಮನ್ ಬಿಟ್ಪೇರು ಅಂಚ ತಿರುಪತಿ ದೇವೇರ್ನ ವೆಂಕಟೇಶ್ವರ ದೇವೇರ್ನ ದರ್ಶನ ಆದ ಅಲ್ಪಡ್ದು ಬೊಕ್ಕ ಎಂಕುಲು ಒಂಜಿ 5 o'clock ದಾದನ ಒಂದು ಕಾಲಹಸ್ತಿಗೆ ಪೋಯ ಬೊಕ್ಕ ಪೂರ ಈ ಪ್ಯಾಕೇಜ್ ನಮಕ್ ಕಾಣಿದ ಬ್ರೇಕ್ಫಾಸ್ಟ್ ಇತ್ತುಂಡು ಮಧ್ಯಾಹ್ನದ ಲಂಚ್ ಇತ್ತುಂಡು ಆನಿ ಎಂಕುಲು ಏಪ ಪೋದು ಮುಟ್ಟೆ ಅತುಲೆ ನೆಕ್ಸ್ಟ್ ಡೇ ಆನಿ ಒಂಜು ದಿನದ ಫುಲ್ ಫುಡ್ದ ಪ್ಯಾಕೇಜ್ ಉಪ್ಪುಂಡು ಕಾಣಿದ ಬ್ರೇಕ್ಫಾಸ್ಟ್ ಇತ್ತುಂಡು ಮಧ್ಯಾಹ್ನದ ಲಂಚ್ ಇತ್ತುಂಡು ಬೊಕ್ಕ ರಾತ್ರಿದಲ ಡಿನ್ನರ್ ಇತ್ತುಂಡು ಅವು ಪೂರ ಆದ ಎಂಕುಲೊಂಜಿ 7:38 ದಾದನ ಬುಡಿಯ 7:30 ಐ ಗೆಸ್ 7:38 ಆತೆ ಅಪ್ಪಗ ಬುಡ್ನ್ಯ ಎಂಕುಲು ಆಂಧ್ರ ಪ್ರದೇಶ್ನ ತಿರುಪತಿನ ಕಾಲಹಸ್ತಿ ಆದ ಅಲ್ಪನೆ ಓಲ ಕಾಲಹಸ್ತಿಡೆ ಇತ್ತು ಒಂಚೂರು ದೂರಡು ಡಿನ್ನರ್ ಅಲ್ಪಡ್ದು ಎಂಕುಲು ನೆಕ್ಸ್ಟ್ ಡೇ ಕಾಂಡೆ 8:30 ಕುಡ್ಲ ಮುಟ್ಟಿಯ ಸೊ ದಿಸ್ ವಾಸ್ ಸಚ್ ಅ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ಪೋಲಿ ನಿಕಲೆಗೆ ಇಂಚ ಏಜೆನ್ಸಿ ತ್ರೂ ತಿರುಪತಿಗೆ ಪೋಂಡ ರಪರಪ್ಪ ದರ್ಶನ ಆದು ರಪರಪ್ಪ ಪೋದು ಬರಲಿ ರೂಮ್ ಓಲ ಸ್ಟೇ ಅವರೇ ನಮಗೆ ತಿಕ್ಕುಜಿ 1 hour ಖಾಲಿ ರೂಮ್ ತಿಕ್ಕುನ ಆ 1 hour ನಮ್ಮ ಬೇಗ ಮೀದು ರೆಡಿ ಆವಡು ದರ್ಶನ ಮಂತದ್ದು ರಪ್ಪ ಪಿದಡ್ನು ಪೋಪುನು ದರ್ಶನ ಮಲ್ಪುನು ಫ್ರೆಶ್ ಅಪ್ ಆದು ದರ್ಶನ ಆಯ್ಕೂಳೆ ಅಲ್ಪಡ್ದು ಪಿದಡ್ನು ಒಂದು ಸಿಸ್ಟಮ್ ಏಜೆನ್ಸಿ ತ್ರೂ ಪೋಂಡ ಎಂಕುಲೆ ಪೋಂಡ ಯಾನೆನ್ನು ಒಂಚೂರು ರೀತಿ ಬೇಗ ಆಪುಜ ದಾದನ ನಮ್ಮ ಒಂಚೂರು ಪೂರೆಕ್ಲ ಒಂಚೂರು ದಾದಾಂಡ ಪ್ಲ್ಯಾನ್ ಮಲ್ತು ಪೋಡು ಇಂಚ ಪೋಂಡ ಸುಲಭ ಅಂದೆಂಗೆ ಆಪುಂಡು ಪೋನಾಗ ಎಂಕು 3 days ಕಂಟಿನ್ಯೂಸ್ ಜರ್ನಿ ನಾವು ಮೈ ಗಾಡ್ ಇಂಚ ಆಪುಂಡ ದಾದನ ಎಕ್ಸ್ಪೀರಿಯನ್ಸ್ ಅಂದ್ರೆ ಮಸ್ತ್ ಪೋಡಿಗೆ ಇತ್ತುಂಡು ಬಟ್ ಇತ್ತೆ ದಾಲ ಪೋಡಿಗೆಜಿ ನನೋರ ಬೋಡಣ ಏನು ಒರ್ತಿಲ್ಲ ಪೋದು ಬರೋಲಿ ಆತು ಕಾನ್ಫಿಡೆನ್ಸ್ ಬೈದುಂಡು ಆರಾಮ್ಸೆ ಅಕುಲ್ ಗೈಡ್ ಮಲ್ಫೇರು ಅಲ್ಪ ಪೋಯ್ ಬೊಕ್ಕ ಗೈಡ್ ಉಪ್ಪೇರು ನಮಕ್ ಎಂಚ ಪೋಡು ದಾದ ಪೂರ ಗೊತ್ತಾಪುಂಡು ಅಲ್ಪ ಪೋನಾಗ ನಮಗೆ ಆಟೋಮೆಟಿಕ್ ಅದು ಗೊತ್ತಾಪುಂಡು ಬಟ್ ದಾದ ಪಂಡ ಆ ರಶ್ಡ್ ಬೊಕ್ಕ ಏ ಜಾತಿ ನಕುಲು ಒಂಚೂರು ಫಾಸ್ಟ್ ನಡಪರೆ ಆಯ್ಜಿಂಡ ಪೂರ ಒಂಚೂರು ಕಷ್ಟ ಆವಾತೆ ಬಟ್ ನಮ್ಮಂಚಿ ನಕಲೆಗೆ ಆರಾಮ್ಸೆ ಪೋದು ಬರೋಲಿ ಬಲ್ತೊಂದು ಪೋದೆ ದರ್ಶನ ಬಲ್ತೊಂದೇ ಬರ್ತೀನಿ ಓಕೆ ಎನಿವೇಸ್ ಒಂದೊಂಜಿ ಇನ್ ಡೀಟೇಲ್ ಈ ಏಜೆನ್ಸಿ ತ್ರೂ ತಿರುಪತಿಗೆ ಪೋಂಡ ಹೆಂಗ್ ಶಾಪುಂಡ ಹೆಂಗೆ ನಿಕಲ್ಡ ಪನರೆ ಇತ್ತಂಡು ಸುಲಾಬಡ್ ಪೋದು ಬರಲಿ ಏರ್ಲಾ ಪೋದು ಬರಲಿ ದಾಲ ಟೆನ್ಷನ್ ಇಜ್ಜಿ ಬೊಕ್ಕ ಬಸ್ಸಡ್ ಪೋನಾಗ ಕೆಲವೇರಿಗೆ ಟಾಯ್ಲೆಟ್ ದ ಪೂರ ಟೆನ್ಷನ್ ಉಪ್ಪುಂಡು ಓ ಮೈ ಗಾಡ್ ಟಾಯ್ಲೆಟ್ ದ ಪ್ರಾಬ್ಲಮ್ ಅಂಡ ಬಸ್ಸು ಟೆನ್ಶಪ್ಪ ಅಂದ ಅವಲ ವರೀಜಿ ಅಕುಲು ಮಸ್ತ್ ಸಲ ಬಸ್ ಉಂತಾವೇರೆ ಇನ್ ಕೇಸ್ ಅಂಚಲ ನಿಕಲೆಗೆ ಟಾಯ್ಲೆಟ್ ಬೋಡು ಅನ್ಪಂಡ ಪೋಡು ಅನ್ಪಂಡ ಅಕಲ್ಡ ರಿಕ್ವೆಸ್ಟ್ ಮಲ್ತಂಡ ಅಕುಲು ಉಂತಾವೇರೆ ಮಸ್ತ್ ಸಲ ಬಸ್ ಉಂತಾವೇರೆ ಅವಲ ದಾಲ ಟೆನ್ಷನ್ ಇಜ್ಜಿ ಡೋಂಟ್ ವರಿ ನಿಕಲೆಗೆ ಪೋದು ಬರೋಲಿ ಏಜೆನ್ಸಿ ತ್ರೂ ತಿರುಪತಿಗೆ ಸೊ ಪ್ಲ್ಯಾನ್ ಮಲ್ತೊಂದು ಇತ್ತಡ ಪೋಡಿಗೆ ಇತ್ತಂಡ ಪೋಡಿಗೆ ದಾಲ ಇಜ್ಜಿ ಆರಾಮಾಗಿ ಪೋದು ಬಲೆ ತಿರುಪತಿಗೆ ಓಕೆ ದಟ್ಸ್ ಆಲ್ ತಿರುಪತಿದ ಟ್ರಾವೆಲಿಂಗ್ ಮಲ್ಪುನಗದ ಕೆಲವೊಂಜಿ ಸೀನರಿ ಆಂಡ ಯಾನ್ ಪಾಡುವೆ ತಿಕ್ಕಂಡು ನಾವು ವೀಡಿಯೋಸ್ ಕೆಲವರು ಆ ಡಿಲೀಟ್ ಮಲ್ತ ಕಷ್ಟ ಆಪುಂಡು ಬಟ್ ಹೆಂಗೆ ಬೋಡು ಅರ್ಧ ಇದು ಫೇರ್ ಹೆಂಗೆ ಗೊತ್ತುಂಡು ಆಂಡಲ್ಲ ತುಕ ಅವು ಎಂಚ ಏನು ಅಪ್ಲೋಡ್ ಮಲ್ಪೆನಿಕಲಿಗಂದು ಸೊ ಇನ್ನಿತ್ತು ವೀಡಿಯೋ ಆತೆ ವೀಡಿಯೋ ಮಲ್ಪಂದೆ ಮಸ್ತ್ ದಿನ ಆಂಡು ಅಂದು ಅವೊಂದಿತ್ತು ನೆಂಕು ಫೈನಲಿ ಬೇಗ ವೀಡಿಯೋ ಮಲ್ತೆ ಸದ್ಯಗಿತ್ತ ಡಿಸ್ಟರ್ಬೆನ್ಸ್ ಲೈಕ್ ಜಾತ ಓಕೆ ದಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾದು ಬೇಗ ಬಕ್ಕೊಂಚು ಪಸತಾಯ್ನ ವೀಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್